ಇತ್ತಲೇ ಜಾಸ್ತಿ ಇತ್ತಲೇ ಟೆನ್ಷನ್ ಮಾಡ್ಬೋದು ಯಾನ್ ಪನ್ಪೇಕೇನ್ಲಿ ಅವು ಇತ್ತೆ ಇರು CC ಕ್ಯಾಮರಾಡು ತೂ ಯಾವಂಡಾರು ಅವು ಎನ್ನನೇ ಮಗೆ ಮಾಡೋದು ಇಂಚ ಗೊತ್ತು ಎನ್ನನೇ ಮಗೆ ಮಾಡೋದು ಇಂಚ ಗೊತ್ತು అయితే నా మగన ఫోటో ఉండు ಫೋಟೋ ಅಂಚೆ ಬೇತೆಗಳು ಪೂರ ಚಾನ್ಸ್ ಉಂಡು ఓ అప్పకి ఇరు వేత్తికల పోతారా దాది బతిర్బది ಅಯ್ಯೋ దాది ಅವು ಎನ್ನ ಮಗೆ ಅತ್ತಿಯೇ ಅವು ಎನ್ನ ಬೇತೆ ಡ್ರೈವರ್ ಅತ್ತೆ ಇರ್ನ ಮಗೇನೆ ಕನ್ಫರ್ಮ್ 100% 99 ಅತ್ತೆ 100% ಇರ್ನ ಮಗೇನೆ ಐಟ್ ದಾಲಕ್ಕೆ ಏನ್ರೇನೆ ಇಚ್ಚಿ ಮಾಗೆ ನಾನೊಂಜಿ ಗಾಡಿ ಬಾತಂ ಪೋತಿ ನಾನೊಂಜಿ ಗಾಡಿ ಎಂಚ ಮಾರೆ ರಾಯ ಐಟ್ಲ ಕೊಡೋದು ನಾನೊಂಜಿ ಗಾಡಿ ಬಂಡ ಉಂದತ್ತು ಒಂದು ಸೈಕಲ್ ಐಟ್ ಮೋಟರ್ ಉಂಡಾ ಮೋಟರ್ ಪೋಡು ಅವು ಇಂಚ ಬಗ್ಗದ ಎತ್ತರ ಇಂಚ ಕುಲ್ಲುನು ಇಂಚ ಬೋಬುಲ ಅಂದ ಒಂಜಿ ಎಸ್ಕಲೇಟರ್ ಕೊರ ಬೈಕ್ ಅತೆ ಬೈಸಿಕಲ್ ಬಲ್ಲೆ ಅವು ಯಾವ ಸೈಕಲ್ ಓ ದೇವಾ ಐ 4 ವೀಲರ್ ಡೇ ಪೋದು ಕೆರಿಯರ್ ಪೋತಿ 2 ವೀಲರ್ ಗ್ಯಾರಂಟಿ ಕೆರ್ಪೆ ಬೈಸೈಕಲ್ ಅತ್ತು ಬೈಸಿಕಲ್ ಅವು ಐಟ್ ಪೋತಿ ಇರೆ ಜೋಕುಲೇತ್ ಮೇರೆ ನಾಲ್ ಓ ದೇವಾ ಉರಿಯೇನೆ ಕಾರ್ಡ್ ಕೊಡೋದು ಕೆರಿಯರ್ ತೂತಿ ನನ್ನ ಮೂಚೆನ ಎಚ್ಚ ನನ್ನ ಕೆರ್ಪೇರು ಎಲ್ಲೆಲ್ಲೆ ಚೋಟ ಎಲ್ಲೆಲ್ಲೆ ಒಳ್ಳೆ ಇರೆ ಮದ್ಮದ ಏಜ್ ತಾಂಡಿ 14 ವರ್ಷ 14 ವರ್ಷಡು ಅಪ್ಪಗ ಸ್ಟಾರ್ಟ್ ಮಾಡ್ತಿಲ್ಲ ಕರೆಕ್ಟ್ ಇತ್ತೆ ಇರ ಮಲ್ಲ ಮಗಕ್ಕೆ 14 ಆಂಡ್ 17 ಇತ್ತೆ ಎಲ್ಲ ಒಟ್ಟು ಎಂಕೆ ಮದ್ಮೆ ಆದ 17 ವರ್ಷ ಆಂಡ್ ಮಗಕ್ಕೆ 14 ವರ್ಷ ಆಂಡ್ ಅಚ್ಚಾ ಬೇತೆ ಪೂರ ಎಲ್ಲೆಲ್ಲ ಒಂಜಿ ವರ್ಷ ಒಂಜಿ 2 ವರ್ಷ ಗ್ಯಾಪ್ ಬಿಡ್ತಿಜ ಮಗ ಪೆಟ್ರೋಲ್ ಪಾಂಡವ್ ಬೈಕ್ ಮೇರೆ ಅವು ಸೈಕಲ್ ಹತ್ತಿರೆ ಕಣ್ಣು ಪುಡಾದು ಪೋಯರೆ ಆ ಪಕ್ಕ ಕಾರಿಗೆ ಪೆಟ್ರೋಲ್ ಪಾಡ್ರ ಇತ್ತು ಜಾವನದು ಓ ಕಾರಿಗೆ ಡೀಸೆಲ್ ಪಾಡ್ನಿ ಮಾರಿ ಓ ಪುನಃ ಇಂಚ ಸೈಪರ್ ಮಾರಿ ಪಾಪ ದಕ್ಲೆ ನಿಖಲ್ ರೋಡ್ ಪಾಡ್ದು ಕೆರ್ದು ನಿಖಲ್ ಮಲ್ಲ ಜಂತ ಲೆಕ್ಕ ಈ AC ಇಲ್ಲ ಅಲ್ಲಿ ಕುಳ್ದಾರತ್ತ ಮಾರಿ ಮಲ್ಲ ಒಂಜಿ ಅನಾಹುತ ಆದು ಪೋಂಡತ ಮಾರೆ ಮುಜಿ ಕಾಸ್ದಾಯ ಏನನ್ ಕಿರಿಯರೇ ಬೈದಿನಿ ಮೇನ್ ಮಾತ್ರ ಬುಡ್ಪುಜಿಯಾನು ಆಯೆ ದಯ ಬಂಡೆ ಏರಿ ಎನ್ನ ಮಗ್ಗಿ ಬೊಕ್ಕ ಏರು ಇದು ಸಮನ್ಸ್ ಕಂತಿನ ಅಲ್ಲಿ ಬಂದ್ಬಿಡತ್ತ ದೇವರೇ ದೇ ಇತ್ತ ಕ್ಲಿಯರ್ ಮಲ್ಪ್ಲೆ ವಿಚಿಂದ ಎಲ್ಲ ಪ್ರಾಬ್ಲಮ್ ಆಪ ಬೊಕ್ಕ ಇರ್ನ ಮಗ ಕ್ಯಾಪಲ ಯಾನ್ ಸತ್ಯವಾದ ಮನ್ಪೆ ಒಂಜಿ ಎಡ್ಡೆ ಡ್ರೈವಿಂಗ್ ಸ್ಕೂಲ್ ಪೋದು ಕಲ್ತದು ಐಡ್ದು ಬೊಕ್ಕ ರೋಡು ಗಾಡಿ ಜಪ್ಪಡು ವಿಚಿಂದ ಭಾರಿ ಪ್ರಾಬ್ಲಮ್ ನನ್ನ ಓ ಮೇರೆ ನಾಗರಾಜು ಒಂದೇನೇ ಈರ್ನ ಒಂಜಿ ಕಾರು ಮಾಡೋದು ಎನ್ನಲೆ ಒಂಜಿ ಪರಿಹಾರ ಮಾಡ್ತು ಬರಲ್ಲ ಹೋಯ್ತು ಒಂಜಿ ಪರಿಹಾರ ಮಾಡ್ತು ಬರಲ್ಲ ಯಾನು ಪರಿಹಾರ ಮಾಡ್ತಾರೆ ಯಾನು ದೇವರತ್ತು ಬೇರೆ ಈರೈ ಕೆಂಚಿನ ಮಲ್ಪುಡಿಕೆ ಈ ಗಲಿಗೆ ಈರೇ ದೇವರು ಈರ ಹಾಸ್ಪಿಟಲ್ పోదు ఆ రీతికి జైదిన ఎవరులెత్తే పేషెంట్ ఆయన ఎంచోళ్ళు ఎంతోదు ఆయన ఎంచిన బిల్లు ఉండు ఒక ఆయనకు దాదన్న కొరియర్ ఎత్తిన ಅವು ಯಾನು ಕೊರಪೆ ಉಂದಿನ ಪಿರಗೊಂಡಲ್ಲ ಇರು నేను కొడార ఎంక్లే కాపుచి ಅವು ಕೊರಪೆ అక్కలికి ಅವು ಕೊರತು ಅಕಲೆ ಕೊಂಚ 2,500 ರೂಪಾಯಿ ಸಾಂತ್ವನ ಪರಿಹಾರಲ್ಲ ಕೊರಪೆ ಈಗ ರಡ್ಡರ್ ಸಾರಾ ಕೊರಪೆ ದಾದ ಪನ್ಪರಿ ಅಡ್ಮಿಟ್ ಆಯ್ಬಿಟ್ಟಿಗೆ ಬಿಲ್ ಆತನ ಗೊತ್ತಂಡೆ ಗುಳ್ಗೋಸ್ತಾ ಐತಾನ್ ಎತ್ತಾಂದು ಹಾಸ್ಪಿಟಲ್ದ ಬಿಲ್ಲು 16,000 ಓಕೆ 30,000 ಕೊರಪೆ ಮುಗಿಂಡು ಪುಡ್ಲೆ ಮುಂಜಾನೆ ಒಂಜಿ ಪಿರ 16,000 ಬಿಲ್ ಆತನ ಮಾಡ್ಬೇ ಬೇರೆ 30,000 ಕೊರಪೆ ಇನ್ಶೂರೆನ್ಸ್ ಉಂಡತಿ ಸೈಕಲ್ಗೆ ಇನ್ಶೂರೆನ್ಸ್ ಇದೆ ಇಂಚಿನ ಸೈಕಲ್ಗೆ ಇನ್ಶೂರೆನ್ಸ್ ಅವು ಸೈಕಲ್ ಮೇರೆ ಸೈಕಲ್ ಇರ್ನ ಮಗೆ ಕೊಡು ತಿನಿ ಕಾರು ದೈನಿಕ್ ಲಿಂಚ ಬಲ್ಪುವ ಗಾಡಿ ಮೇ ಬೆಂತು ಬುಡ್ದು ಬತ್ತೇತ ಎದುರ್ದೆ ಪೊಲೀಸ್ ಕೈ ತೋಜದು ಉಂಟಾಯಿ ಪೊಲೀಸ್ ಒಂದೇ ಈ ಗಾಡಿ ಬುಡ್ದು ಗಾಡಿ ಹಾಕೊಂಡು ಬತ್ತನ ಎರೆಗಂಡ ತಾಗಣ ಅಲ್ಲಿ ನಿನ್ನ ಅಮ್ಮಡಕ್ಕೆ ಏನಂತ ಬಂಡಿಗೆ ಆ ಪೊಲೀಸ್ ತಾಯಿನ ಅಪ್ಪ ಆ ಪೊಲೀಸ್ ತಾಯಿಗೆ ಎಂಚ ಅವಡು ಆ ಪೊಲೀಸ್ ತಾಯಿಗೆ ಯಾನು ಸೆಟ್ಟಿಂಗ್ ಮಲ್ಪೆ ಆ ಮಟ್ಟಿಗೆ ದಾಲ ತಂದ್ರಿ ಯಾವ ಯಾನು ಸರಿ ಮಲ್ಪೆ ಈ ಎಂಚೆ ಸೆಟ್ಟಿಂಗ್ ಮಲ್ಪಡಿ ಯಾನು ಮಲ್ಪೆ ಆ ಪೊಲೀಸ್ ಬೇತೆ ಇರ್ಲತ್ತಿ ಯಾನೇ ಹೆಣ್ಣು ಎಲ್ಲನ್ ಸೆಟ್ಟಿಂಗ್ ಹೊಡಿ ಮಲ್ಪಡಿ ಓ ದೇವಾ ಓ ಮಗ್ಗ ಇರ ಅಂಚಪುರ ಪಾತ್ರೆ ಮಗ್ಗ ಹಿರೇಗ್ ಬಣ್ಣಿ ಅಂತ ಈರು ನಂಚಿನ ಒಂಜಿ ಬಂಗಾರದ ಜನಕ್ಕೆ ಅಂಚ ಪಾತಿರ್ದು ಪೋಯಿನಾಯೆ ಮಕ್ಕ ಬಂಗಾರ ಲೆಕ್ಕ ಇತ್ತಿನ ಒಂಜಿ ಜನ ಯಾನೊಂಜಿ ಬಲ್ಲೋಡೆ ಈತ ಮಲ್ಲ ಪ್ರಾಯದಾರ ನನ್ನೊಂಜಿ ರಿಟೈರ್ಡ್ ಅವರ ಒಂಜಿ 2-3 ವರ್ಷ ಉಪ್ಪುನರೆಗ ಅಂಚ ಪಾತಿರ್ನಾಯೆ ಅವು ಅಂಚ ಪಾತಿರಡು ಒಂದು ಅಣಕ್ಲ ಬ್ಲಡ್ ಡೇ ಬತ್ತದು ಉಪ್ಪೋಡು ಆಯ್ನ ಅಮ್ಮೆ ಎತ್ತು ಮಲ್ಲ ಕಸಂಟ್ರಿಂದ ಐಟೆ ಗೊತ್ತಾಪುಂಡು ಬೇರೆ ಹಿಂಗೆ ಕೋಪ ಬರ್ಪುಂಡು ಕೋಪ ಬರ್ತದೆ ಐತೆ ಉಲಾಯ್ಪುರ್ನ ಅಂದಾಜು ಉಂಟು ಹಲೋ ಓಲ್ಲಂಬೆ ಓಲ್ಲ ಏತ್ ಮಲ್ಲ ಪ್ರಾಬ್ಲಮ್ ಆತನ ಗೊತ್ತುಂಡ ಎಂಕ್ ಸ್ಟೇಷನ್ಗೆ ಬೈದಂಡು 12 ವರ್ಷದ್ದು ಉಲಾಯಿ ಡ್ರೈವಿಂಗ್ ಲೈಸೆನ್ಸ್ ಉಪ್ಪಂದೆ ಡ್ರೈವ್ ಮಲ್ತಿನಕುಲು ತಪ್ಪು ಮಲ್ತಿಂಡ ಅಪ್ಪೆ ಅಮ್ಮೇರ್ನಕುಲು ಕಾರಣಂಗೆ ಐಕು ಉಂದಿಗೆ ಓಲ್ಲೈ
ಒಲ್ಪ ಅಮೂಲ್ ಎಲೆಕ್ಟ್ರಿಕಲ್ ಪಾಯಿಂಟ್ ಪಿರಾಡ್ದುಲ್ಲನ ಆ ಎಲೆಕ್ಟ್ರಿಕಲ್ ಪಾಯಿಂಟ್ ಅವತ್ತಾ ನಮ್ಮ ಕುಡ್ಲದ ಹಾಂ ಆಯ್ತಾ ಬರಿಟ್ಟಿಲ್ಲನಾ ಹಾಂ ಅಲ್ಪನೇ ಉಂಟು ಬರೋಡ್ಚಿ ಪೊಲೀಸ್ ವೈದ್ಯರಿಯ ಇಲ್ಲ ವೈದ್ಯರು ನಾನು ಪಣಂದೆ ಉಂಟು ಬರೋಡ್ಚಿ ಓಕೆ ಅಲ್ಪನೇ ಉಳ್ಳು ನನ್ನೊಂದು ಗಾಡಿ ಕಡೆ ಬಿಡುವೆ ಓಕೆ ಎಲೆಕ್ಟ್ರಿಕಲ್ ಪಾಯಿಂಟ್ ಬರಿಟಿ ಉಪ್ಪುಲ್ಲ ಓಕೆ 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 ಆಯೇ ಸಕಲೇಶ್ಪುರ ಗೊತ್ತಿಗೆ ಹಲೋ ಹಾಂ ನಾನೇ ಮಾತಾಡ್ತಾ ಇದ್ದೀನಿ ನಾಗರಾಜ್ ಹೌದೌದು ಆ ಹುಡುಗ ಧನುಷ್ ಅಂತ ಇದ್ದಾನಲ್ವಾ ಅವನು ಎಲೆಕ್ಟ್ರಿಕಲ್ ಪಾಯಿಂಟಿನ ಬ್ಯಾಕ್ ಸೈಡಲ್ಲಿದ್ದಾನೆ ಇವಾಗಲೇ ಅಲ್ಲೇ ಹೋಗಿ ಹೌದೌದು ಹೌದು ಓಕೆ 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 ಇರ್ನ ಬಾ ಹಿಡ್ದು ಎಂಚ ಈರು ಲೆತ್ತೊಂಬರೋಡೊಂದಿಜ್ಜಿ ಇರ್ನ ಮಗನ ಅಲ್ಪನೆ ಟೇಷನ್ ಕುಣಪೇರು ಓಕೆ ಥ್ಯಾಂಕ್ ಯು ಕೊರ್ಲಿ ಕೈ ಕೊರ್ಲನ್ನ ನಾಯಗನ್ನ ತರ ತಗ್ಗವರು ಇರ್ನ ಮಗನ ಜೋಗ ಏತು ಬಿಲೆ ಉಂಡು ತುಲೆ ಅಂಚನೆ ಅಲ್ಪ ಆಕ್ಸಿಡೆಂಟ್ ಮಲ್ತ ಬೈದೈತೆ ఆయన బాడీకి ఆతే బిలే ఉండు అవి దాయనిక్లిಗೆ ಅರ್ಥ ಆಪಚಿ ನಮ್ಮ ಊರಿಗೆ ಹಾಕದ ಪೋಪನ ಮುಖ್ಯತ್ತೆ ಹಾಕದ ಹೋದಾಯ್ಬೇಕು ఆయన ಜೋಗದಲ್ಲಿ ಹೆಚ್ಚು ಕಮ್ಮಿ ಆನಂದನ ನಮ್ಮೊಂಜಿ ಸಾಂತ್ವನ ಪಂಡನಲ್ಲ ನಮ್ಗೆ ರೆಸ್ಪೆಕ್ಟ್ ಕೊರ್ಪೇರು ಒಂದು ನಿಕ್ಲ ಐನು ಮಲ್ತಿದ್ದಾರೆ ಇನ್ನು ಮಗೆ ಹಾಕೊಂಡು పోయి ಇರು ಎಂಕ್ ಲಂಚದ ಆಚೆ ಪುಟ್ಟ ಒಂದುಲ್ಲಾರು ಜ್ಯೂಸ್ ಪರ್ಪರ ಚಾ ಪರ್ಪರ ಬೊಂಡ ಪರ್ಪರ ಕಾಸು ಬೋಡ ಇನ್ನು ಜೋಕ್ಲೆ ಎಜುಕೇಷನ್ ಕಾಸು ಕೊರ್ಪೆಂದು ಐನು ಕೊರಿಪೆಟ್ಟಿಗೆ ಹಾಕಲ ಜೂ ಒರಿವು ಚೆನ್ನ ನಿಲಿಪುದಿಲಿ ಅವೇ 18 ವರ್ಷ ಆವಂದೆ ಲೈಸೆನ್ಸ್ ಎಂಚ ಕೊರ್ಪು ಜೇರಂದತ್ತೆ ನಮ್ಮ ಜೋಕುಲು ಏತ್ ಪ್ರಾಕ್ಟೀಸ್ ಮಲ್ತದು ಪಡು ಎಂಚಿನೊಳ ಪಡು 18 ವರ್ಷ ಮೈನರ್ ಪೋದು ಮೇಜರ್ ಆನೇಟ ಅಕ್ಕ ಡ್ರೈವಿಂಗ್ ಸೀಟ್ ಕುಲ್ಲೇರ್ಲ ಬಲ್ಲಿ ಅಕ್ಲ ತಪ್ಪು ಮಲ್ತಿರಂದಾಂಡ ಅಕ್ಲ ಇಲ್ಲದಕ್ಲೆ ಹೊಣೆ ಆಯ್ತ ಜವಾಬ್ದಾರಿ ನಿಕ್ಲೆ ಬರ್ಪಡು ಅಕ್ಲೆ ಕೊರ್ಪುನ ಶಿಕ್ಷವು ನಿಕ್ಲೆದು 100% ಖಂಡಿತ ಬರ್ಪ್ಯಾನ್ ಓಕೆ